ಸೊಲ್ಮೆಲು ಎಂಕುಲು ಹುಷಾರುಲ್ಲ ಓಡೆ ಪಣ ಒಂದು ಜರ್ಮನಿಡು ಪೂರ ಬೊಲ್ಲೋಡು ಬುರ್ಕು ಪೋತೀನಿ ಅಂದ ಅಲ್ಪ ಎಂಕುಲು ಕೊಲೋನುಡುಲ್ಲತ ಅಲ್ಪ 1 ಗಂಟೆ ದುಂಬು ಅಲ್ಪ ಮಸ್ತ್ ಹಳ್ಳಿಲು ಕೂಡ ವರ್ಷ ಬರ್ತು ಆ ಒಂದು ಅಣೆಕಟ್ಟು ಉಂಡತ ಅವು ತುಂಡಾದು ಅವು ಪೂರ ಹಳ್ಳಿ ಕೂಡ ಒಂದು 4-5 ಹಳ್ಳಿಡು ಇಡ್ಜಿ ಒಕ್ಕ ಕೊಲೊಂದ ಅವು ತುದೆ ಉಂಡತ ರೈನ್ ಬಂದು ಅವು 2 ಮೀಟರ್ ಬೈದಿವಿ ಮಸ್ತ್ ಜನಕ್ಕೆ ಬಂಗಾಣ ಅವು ಹೆಂಗೆ ಮಾತಾರೆಗ್ಲ ಏನೋ ಕೇಳಿ ಫೋನ್ ಮಾಡ್ತು ಕೇಳಿರಿ ಮೆಸೇಜ್ ಪಂಡ ಒಂದು ಪಾಡಿ ಈಗ ಎಂಚೆ ಉಲ್ಲಾರ ಪಂಡ ತೂಲೆ ಏತು ದೂರ ಹೊಡೆತಲ್ಲ ಏತು ಮೋಕೆ ಉಂಡೇನ ಇದೀಗ ಮಾತಾರೆಗ್ಲ ಒಂದು ಸೊಲ್ಮೆ ಸಂದವೆ ಯಾನು ಅವೇ ಪಂಡ್ಕ ಪಂಡದ್ದು ಎಂಕಲು ಹುಷಾರಿಲ್ಲ ಅಂಚಿದ ಆಲೈಜೆ ಆಂಡ ಹಂಗೆ ಬೇಜಾರು ಹಾಕೊಂಡು ಕೆಲವೇರೇನ ಒಂದು 122 ಜನ ತಿಕ್ಕುಜಿರ್ಗೆ ಸ್ವಲ್ಪ ಪಂಡ ಒಂದು ಪೂರ ಒಲ್ಪನ ಓಲೋಲ ಆತಂದು ಅದು ಒಬ್ಬರು ತಿರ್ಗರೆ ಪೂರ ಪೋಂದಿತ್ತಿರತ್ತ ಅಲ್ಪ ಪೂರ ಪೂರ ಮುಟ್ಕೊತೀನಿ ಅದು ಒಂದು ಪೂರ ಈ ಒಂದೇ ಪಂಡ ಮಸ್ತ್ ಜನ ಪೋಪೇರಲ್ಪ ತೂವರೆ ತಿರ್ಗರೆ ಒಂದು ಲತ್ತೆ ಒಂದು ತಿರ್ಗುನಿಗೆ ಆಗಿ